ಹಾಯ್ ಹಲೋ ಇಂಚುಲ್ಲರ್ ಮತ್ತೆಲ್ಲ ಇನ್ನು ಗೋಧಿದ ಕಡಿತ ಪಾಯಸ ಮತ್ತು ನೀರು ಬೆಚ್ಚರದೀತೆ ಗೋಧಿ ಲಾಯ್ಕ್ ದೆಕ್ಕದು ರೆಡಿ ಮಲ್ತಿತ್ತೆ ಒಂಜಿ ಅರ್ಧ ಕೆಜಿ ಅದು ಬೆಲ್ಲ ತಂದೆ ತುಪ್ಪ ಮಕ್ಕ ತಾರಾಯ್ದ ಪೇರು ತಂದೆ ತಾರಾಯ್ದ ಮಕ್ಕ ಅರಿ ಕಡೆದಿತ್ತನ ರೆಡಿ ಮಲ್ತಿದ್ದೆ ನೀರು ಬೆಚ್ಚಾಂಡು ಗೋಧಿದ ಕಡಿಬಾರ್ದು ದೇವಸ್ಥಾನ ಎಂಚ ಬಟ್ರೆ ನಂಗೆ ಫ್ರೆಂಚ ನಮ್ಮ ಟೇಸ್ಟ್ ಪಾಡೋದು ಸರಿ ಬೇಯಡು ಐದು ಬೊಕ್ಕ ಬೆಲ್ಲ ಪರ ಬೊಕ್ಕ ಮಾಡೋದು ಗೋಧಿದ ಕಡಿ ಬೇಯ್ತುಂಡು ಈತು ಬೇಯ್ತಂಬನ್ನಾಗ ಬೆಲ್ಲ ಹಾಕ ಫಸ್ಟ್ ರಡ್ಡು ತುಂಡು ಪಾಡ್ಗ ಬೊಕ್ಕ ಚೀಪಿ ತಿಂತು ಬೊಕ್ಕ ಪಾಂಡ ಬೆಲ್ಲ ಒಂದು ತುಂಡು ರಡ್ಡು ತುಂಡು ಅರ್ಧ ಕೆಜಿ ಉಂಟು ಬೆಲ್ಲ ಇಟ್ಟು ಸಿಂಪಲ್ ಪಾಯಸ ಗೋಧಿ ಕಡಿ ಹೆಂಗ ನಮ್ಮ ಮಗಕ್ಕೆ ಮಸ್ತ್ ಇಷ್ಟ ಗೋಧಿ ಪಾಯಸ ಅಂತ ಕೈ ಬಿಡ ಅಂದೆ ಕೈ ಬಾಡೋ ಅಂತಾರೆ ನಾನು ಕೈ ಪಾಡ್ದ ಬೆಲ್ಲ ಪಕ್ಕ ಕಲರ್ ಬಜ್ಜಿ ತಾರಾಯ್ದ ಪೇರು ಪಾಡ್ದು ನಾನು ಒಂಜಿ ಗಡಿತ್ತು ತಾರಾಯ್ದ ಪೇರು ತಂದೆ ಅಂಡ ಒಂತೆ ಮಲ್ಪು ನಂದು ಒಂಜಿ ಗಡಿತ್ತು ತಾರಾಯ್ದ ಪೇರು ದೇವ್ದೆ ಪೇರು ಪಾಡ್ದ ಸರಿ ಇಂಚು ಮಾಡ್ಕೊಂತೆಲ್ಲ ಕೈ ಬಿಡ ಅಂದು ಕೈ ಅಡಿ ಪತ್ನ ಚಾನ್ಸಲ್ ಉಂಟು ಒಂಜಿ ಲೋಟೆದ ಅರಿತ ಕಡಿದಿತ್ತೆ ಪೇರು ಪಾಡಿ ಬೊಕ್ಕ ಪಾಡುಂಡು ಲಾಸ್ಟ್ ಮಸ್ತ್ ಸೆಕೆ ಗ್ಯಾಸಲ್ಲಿ ತಿಂತಾರೆ ಸೆಕೆ ಸರಿ ಕಲಡ್ಡಾಗ ಆಯ್ದಕ್ಕ ಅರಿ ಕಡಿದಿತ್ತು ಬಣ್ಣ ಅರಿ ಪಾಡು ಅರಿ ಕಡಿದಿತ್ತು ಒಂಜಿ ಲೋಟದ ಕಡಿದಿತ್ತೆ ಪಾಡು
ಕೈಲಿ ಹೊರಟಿದ್ದು ನಡಿಗತ್ತಂದು ಈಗ ಎತ್ತು ಗಟ್ಟಿ ಕೂಡ ಆಯ್ತು. ಲೋ ಪ್ಲೇಟ್ ಎತ್ತನೇಟ್ ಬೀಜ ಮಲ್ತಿದೆ ಪಾಡನೆ ಚೂರು ತುಪ್ಪ ಕೈ ಬುಡ ಗಟ್ಟಿ ಬುಡ मस्त तेल मत पुढचे डॅश रेडी आहे पैसा